ನಮಸ್ಕಾರ ಮಾತೆರೆಗ್ಲ ಇನ್ನಿತ ವೀಡಿಯೋ ಅಂತೆ ಸ್ಪೆಷಲ್ ಉಂಡು ದಾದ ಸ್ಪೆಷಲ್ ಅಂದು ಪಂಡ ನಮ್ಮ ಗ್ರೂಪ್ ಒಂಜಿ ಕಪಲ್ ಉಲ್ಲೆರ್ ಅಕ್ಲೆಗ್ ಎಂಕಲ್ ಸರ್ಪ್ರೈಸ್ ಮಂದ ಅವು ಸರ್ಪ್ರೈಸ್ ದಾದ ಅಂದು ಪಂಡ ಅಕ್ಲ್ನ 25th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇತ್ತಂಡು ಅವು ರಡ್ಡು ವಾರ ದುಂಬೆ ಇತ್ತಂಡು ಅಂಡ್ ಅಕ್ಕಲ್ ಊರುಡ್ ಇತ್ತೆರ್ ಅಂಚ ನಮಕ್ ಅಕ್ಕಲ್ನೊಟ್ಟಿಗೆ ಸೆಲೆಬ್ರೇಟ್ ಮನ್ಪೆರ ಇಜ್ಜಿ ಅಂಚ ಎಂಕಲ್ ಅಕ್ಕಲ್ ಬತ್ತಿ ಬೊಕ ಒಂಜಿ ಎಲ್ಲಿ ಗೆಟ್ ಟುಗೆದರ್ ಲಕ ದೀದಿತ್ತ ಪೂರ ಸೇರ್ದ್ ಅಂಚನೆ ಎಂಕಲ್ ಬೊಕ ಡ್ರೆಸ್ ಕೋಡ್ಲ ದೀದಿತ್ತ ಪಂಡ ರೆಟ್ರೋ ಸ್ಟೈಲ್ ಅಂದ್ ಬೊಕ ನೀ ರೆಡ್ ಡ್ರೆಸ್ ಮಂತ್ ಬರ್ಪೆರ ಅಕ್ಲೆಗ್ ಪ್ರೈಸ್ ಪೂರ ಇತ್ತಂಡು ಬೊಕ ಗೇಮ್ಸ್ ಇತ್ತಂಡು ಅಂಚನೆ ಫುಡ್ಡುಲ ಮಸ್ತ್ ಲಾಯ್ಕ್ ಇತ್ತಂಡು ಪಿದ ಹಿಡ್ದು ಬಂದಿತ್ತ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಇತ್ತಂಡು. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡುಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ಈ ವಿಡಿಯೋನು ಲಾಸ್ಟ್ ಮೂಟ ತೂಲೆ.
ಮಧ್ಯಮಲ್ನ ಎಂಟ್ರಿ ಆಂಡ್ ಅಕ್ಲೆಗ್ ದಾಲ ಐಡಿಯಾ ಇಜ್ಜಂಡ್ ಎಂಕ್ಲೆ ಏನ ಪೂರ ಪ್ಲ್ಯಾನ್ ಮಂದ ಅಂದ ಪಂಡ ಎಂಕಲ್ ಪಂತಿನಿ ಖಾಲಿ ಪೂಲ್ ಪಾರ್ಟಿ ಬಲೆ ಏನಾಂಡಲ ಒಂಜಿ ರೆಟ್ರೋ ಸ್ಟೈಲ್ದ ಡ್ರೆಸ್ ಪಾಡ್ಲೆ ಖಾಲಿ ಫೋಟೋಸ್ ದೆಪ್ಪರೆ ಅಂದ ಅಂಚ
ಒಂಜಿ ಲಾಸ್ಟ್ದ ಗೇಮ್ ಮಾತ್ರ ಮಸ್ತ್ ಗಮ್ಮತ್ತಾಂಡ್ ಇಂದು ಗೇಮುನು ಸೊಪ್ಪಾಟ ಪನ್ಪೆರ್ ಆಂಡ ನಮಕ್ ಮುಲ್ಪ ಸೊಪ್ಪಿಜ್ಜಾಂಡ್ ಐಕ್ ನಮ ಖಾಲಿ ನೀರ್ದ ಬಾಟಲ್ನ ಯೂಸ್ ಮಂತ್ ಗೊಬ್ಬಿನಿ. 안재지야. ಕುಲ್ದನು ಅನಸುಗ ಮೇರಾಂಡ ಟ್ರೂ ಏನೇ ಫಾಲೋವರ್ ಎಂಗಲ್ ಪುರ 12 ಗಂಟೆ ಮುಟ್ಟ ಕಾತದ ಪುರ ನಾನ್ ವೆಜ್ ತಿನ್ಪಿನ್ ಏತು ಏತ್ ತಿನ್ಪಿನಿ ಏತ್ನೇ ಸಲ ಏತ್ನೇ ಸಲ ಏದೇಕ್ ಏದೇಕ್ ಏತ್ ತಿನ್ಪಿನಿಯಾ ಅಂದಪ್ಪ ಸಾಯಿ
ಏರ್ಬಾರ್ದೆ ನಾವುಲೆ ಇನ್ನು ಮಗಿಯಲ್ಲೇ ಇನ್ನಿತ ವೀಡಿಯೋನು ಇಡೆಗೆ ಮುಗಿಪುವೆ ನಾನು ದುಂಬುದ ವೀಡಿಯೋ ತಿಕ್ಕಗ ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಪುಲೆ ಥ್ಯಾಂಕ್ ಯು.